Hi guys, good morning. Welcome back to my YouTube channel. Ini ಲಕ್ಕಿನ ಹತ್ರ ಪೊರ್ತಂಡಿನಿ ಲಕ್ಕನಾಗ ಬೊಕ ಇನಿ ನೈಟ್ ಎಂಕ್ಲ ಊರ್ದ ದಸರಾಗ ಪೋಯಾರುಂಡು ಪಂಡ ಇನಿ ಮುಲ್ಪ ದೇವೇರು ಕುಲ್ಲಾಯರೆ ಅಂಚ ರಾತ್ರಿ ಪೋದು ಕೈ ಮುಗಿದು ಬರೋಡು ದುಂಬು ಪೂರ ಗ್ರ್ಯಾಂಡ್ ಆವಂದಿತ್ತು ಮಸ್ತ್ ಈ ಸಲ ಉಂಡು ಅಂಡ ಪ್ರೋಗ್ರಾಮ್ ಮತ್ತು ಮನ್ಪೆರ ಗ್ರೌಂಡ್ ಇಜ್ಜಿ ತುಂಬ ಅಂಡ ಶಾಲೆದ ಗ್ರೌಂಡ್ ಇತ್ತು ನಿತ್ತೆ ಗ್ರೌಂಡ್ ರೋಡಿಗೆ ಬೋಡದು ಪೋತುಂಡು ಅಂಚ ಶಾಲೆದ ಉಲಾಯಿ ಹಾಲಿಡೇ ಮನ್ಪುನಿತ್ತೆ ಅವು ಹಾಲ್ ಎಲ್ಲಿಯ ಅವಳು ಡ್ಯಾನ್ಸ್ ಮಾತ ಉಂಡು ಜೋಕ್ಲೆಗ್ ಅಂಚ ಇನಿ ಅಲ್ಪದ ಶಾಲೆದ ಜೋಕ್ಲೆಗ್ ಎಲ್ಲ ತ್ರಿಷನ್ ಹಾಕ್ಲೆಗ್ ಉಂಡು ತ್ರಿಷ ಈ ಶಾಲೆ ಇತ್ತು ತ್ರಿಷ ಬೇತೆ ಶಾಲೆ ಆಂಡ್ ಹಾಕ್ಲೆಗ್ ಇಂಬೆಗ್ ಪಿಲಿನಲ್ಲಿ ಪುನಿ ಪಂಡ ಮಸ್ತ್ ಇಷ್ಟ ఒక ಪಿಲಿ ಪಾಡ್ರೆಲ್ಲ ಇಷ್ಟ ಇತ್ತು ಈ ವರ್ಷ ಎಗ್ ವೇಷ ಫಸ್ಟ್ ದಿನ ಶಾರದನ ಮೆರವಣಿಗೆ ಬನ್ನಗ ಎಂಕಲ್ ಬೊರ್ಚು ಪಂಡ ಈ ವರ್ಷ ಅಂಚಿತ್ತೆ ನಲ್ತೊಂದುಲ್ಲೆ. ಹಾಯ್ ಗಾಯ್ಸ್ ಎಂಕಲ್ನ ಪಿದಾಡ್ದಾಂಡ್ ನನ್ನ ಪೋಪುನಿ ದೇವೆ ಕೈ ಮುಗಿದು ಬರ್ಪಾಂದು ಇಂಬೆಲ್ಲ ಪಿದಾಡ್ದಿ ನೆಕ್ಸ್ಟ್ ನಾನು ಅಲ್ಪ ಪೋದಿ ಬೊಕ್ಕ ಬ್ಲಾಗ್ ಮಲ್ಪೆ ತೂಲೆ ಗೈಸ್ ಎಂಕಲ್ ಬತ್ತ ಶಾರದ ಪೂಜಾ ಪುನ್ನಡಿಗ್ ಶೋಕಾತನ್ ಲೈಟಿಂಗ್ಸ್ ಮಾತ ಪಾರ್ದೆರ್ ಫುಲ್ ಇಂದು ಯಾನ್ ಕಲ್ತಿನ ಸ್ಕೂಲ್ ಅಂದ್ ಯಾನ್ ಒಂಜಿನಿರ್ದು ಏಳ್ನೆ ಮುಟ್ಟ ಮೂಲೆ ಕಲ್ತಿದ್ನಿ ಬೊಕ್ಕ ನೆಟೆ ತುಲೆ ಎದುರು ಫುಲ್ ದುಂಬು ಪೂರ ಮಲ್ಲ ಗ್ರೌಂಡ್ ಇತ್ತಂದು ಇತ್ತೆ ಇಜ್ಜಿದಾಲ ಪಂಡ ರೋಡ್ಗ್ ಬೋಡಾದ್ ಪೋತುಂಡು ಗ್ರೌಂಡ್ ಮಾತ ಅಂಚ ಇತ್ತೆ ಬೈದೆ ಎಂಕಲ್ ಬನ್ನಗ ಅತ್ ರಶ್ ಇಜ್ಜಾಂಡ್ ಮುಲ್ಪ ಪಂಡ ಹಾಲಿಡ್ ಡ್ಯಾನ್ಸ್ ಆವೊಂದಿತ್ತಂಡ್ ಮಾತ ಅವ್ಲಿತ್ತೆ ರಶ್ ಇತ್ತಂಡ್ ಮುಲ್ಪ ಆತ್ ಜನ ಇಜ್ಜಾಂಡ್ ತೂಲೆ ಎಂಕಲ್ನ ಪಾನಿರ್ದ ಶಾರದ ಎಂಚೋಂಡು ಬನ್ಲೆ ಉಂದು ಎಂಕಲ್ನ ಸ್ಕೂಲು ಎಂಕ್ ಇಡೆಗ್ ಬನ್ನಗ ಮಸ್ತ್ ಸಮಯ ಆದಿತ್ತು ನಾನು ಬರಂದು ಇಡೆಗ್ ಎಂಕ್ ದುಂಬುದ ಸ್ಕೂಲ್ ಡೇಸ್ ಮಾತ ನೆನಪಾವೊಂದಿತ್ತುಂಡು ಅಂಚಿ ಇಂಚಿ ಮುಲ್ಪ ಪೂರ ಬಲ್ತೊಂದಿತ್ತಿನ ಇತ್ತೆಲ್ಲ ನೆನಪಾಪುಂಡು ಎಂಕ್ ತೂನಗ ಪಂಡ ಎಂಕಲ್ ಮಾತೆಲ್ಲ ಹೈಯೆಸ್ಟ್ ಮೂಲೆ ಕಲ್ತಿದ್ನಿ ಎನ್ನ ಪೊಪ್ಪ ಸಮೇತ ಮೂಲೆ ಕಲ್ತಿದ್ನಿ ದುಂಬೆ ಉಂಡು ಈ ಶಾಲೆ ಅಂಚ ಸುಮಾರು ಮೆಮೊರೀಸ್ ಉಂಡು ಈ ಶಾಲೆಡ್ ಜೋಕ್ಲೆಗ್ ಪೂರ ಮೇಕಪ್ ಮಂತೊಂದುಲ್ಲೆರ್ ಡ್ಯಾನ್ಸ್ಗ್ ಪೂರ ಸ್ಕೂಲೇ ಗೈಸ್ ಎಂಕಲ್ನ ಸ್ಕೂಲ್ ಯಾನ್ ಕಲ್ತಿನ ಸ್ಕೂಲ್ದು ಮಾತ ಡ್ಯಾನ್ಸ್ ಪೂರ ಮೇಕಪ್ ಮಾತ ಮಂತೊಂದುಲ್ಲೆರ್ ಮೇ ತನಿಷ್ ಉಲ್ಲೆತೆ ನಾಂಟಿ ನಮಗೆ ಆಯೆ ಒಂಜನೇಕ್ ರಡ್ನೇಕ್ ಮುಲ್ಪನೆ ಪೋತಿನಿ ಐತೆ ಮುಂಜನೇಕ್ ಮಾತ್ರ ಬಿಟ್ಲಾಡ್ ಪೋಂದುಲ್ಲೆ ಅಂಚ ಆಯನ ಫ್ರೆಂಡ್ಸ್ ಪೂರ ಆಯನ ಲೆತ್ತ ಪಾತಿರೊಂದಿತ್ತೆರ್ ಅಕ್ಲೆ ಪೂರ ಡ್ಯಾನ್ಸ್ ಇತ್ತಂಡ್ ತೂಲೆ ಜೋಕುಲು ಮಾತ ಕಾತು ಕುಲ್ರ ಡ್ಯಾನ್ಸ್ಗ್ ಡ್ಯಾನ್ಸ್ ಪಂಡನೆ ಒಂಜಿ ಖುಷಿ ಆತ ದುಂಬು ಎಂಕಲ್ಲ ಅಂಚನೆ ಎಂಕ್ ನೆನಪಾವೊಂದಿತ್ತಂಡ್ ಡ್ಯಾನ್ಸ್ ದನಿ ಒಂಜಿ ಊರುಗು ದುಂಬು ಪಿದಾರ್ದುಂತು ಅಂದಿತ್ತ ಒಂದು ಜಾನಪದ ಸ್ಟೈಲ್ ಅಂಚಿತ್ನ ಮಾತ್ರ ಡ್ಯಾನ್ಸ್ ಇತ್ತಿನಿ ಪೂರಲ ಶೋಕ್ ಇತ್ತುಂಡು ಶೋಕ್ ಮಂತುದೆರ್ ಜೋಕುಲು ಅಕ್ಲೆಗ್ ಒಂಜಿ ಸರ್ ಉಲ್ಲೆರ್ ಆರೆ ಕಲ್ಪದಿನ ಅರೆಗ್ ಲಾಸ್ಟ್ಗ್ ಸನ್ಮಾನ ಮಂತೆರ್ ಪಂಡ ಯಾನ್ ಸಾಂಗ್ ಪಾಡರೆ ಆವೊಂದಿಜ್ಜಿ ದಾಯೆ ಪಂಡ ಕಾಪಿ ರೈಟ್ಸ್ ಬೂರುಂಡು ಐಕ್ ಬೋಡಾದ್ ಯಾನ್ ಸಾಂಗ್ ಪಾಡೊಂದಿಜ್ಜಿ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ಉಂದು ಕೊರವಂಜಿ ಡ್ಯಾನ್ಸ್ ಪನ್ಪೆರ ತಾವು ನೆಟ್ಟ್ ಮಲ್ಲ ಕ್ಲಾಸ್ದ ಪೊನ್ನುಲ್ಲ ಇತ್ತೆರ್ ಬೊಕ ಎಲ್ಲೆಲ್ಲ್ಯ ಪಿಟ್ಟೆ ಎಲ್ಲ ಇತ್ತ ಶೋಕ್ ಮಂತೊಂದಿತ್ತ ಮಾತ್ರ ಮಸ್ತ್ ರಶ್ ಇತ್ತೆರ್ ಜನ ಎಂಕಲ್ ಡೋರ್ ಉಡುಂತೊಂದು ತೂವೊಂದಿತ್ತ ಎಂಕ್ಲೆಗ್ ಉಂತುದುಂತುದು ಕಾರ್ ಬೇನಾಂಡ ಅಂಚ ಚೂರು ಪಿದೈ ಬತ್ತುದು ಕುಲ್ದ.
ಸುಕುಮಾರ್ ಸರ್ ತಾವುಗಳು ಕೂಡ ವೇದಿಕೆಗೆ ಬರಬೇಕು. ಅವರ ಈ ಸಂದರ್ಭದಲ್ಲಿ ಗೌರವ ಸನ್ಮಾನ ಮಾಡಲಿಕ್ಕೆ ನಾವು ಬಹಳ ಸಂತೋಷ ಪಡ್ತಿದ್ದೇವೆ. ಆತ್ಮೀಯರೇ, ನಾವು ಮೊದಲಾಗಿ ನಿಮ್ಮ ಹತ್ರ ಕ್ಷಮೆಯನ್ನು ಕೊಡ್ತಾ ಇದ್ದೇವೆ. ಇದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡೆಯಬೇಕಾದ್ರೆ ನಮಗೆ ಸ್ಥಳದ ಅಭಾವ ಇತ್ತು. ನಮ್ಮ ಮೈದಾನ ಈಗಾಗಲೇ ರಸ್ತೆಗೆ ಹೋಗಿದೆ. ಈ ಸಂದರ್ಭದಲ್ಲಿ ಕಳೆದ ವರ್ಷವೂ ನಾವು ಮಾಡಲಿಲ್ಲ, ಯಾಕೆಂದರೆ ಸ್ಥಳದ ಅಭಾವ ಇದೆ. ಈ ಸಲ ಸಾಕಾಗುವುದು ಹೇಳಿ ಇವತ್ತು ಎಲ್ಲರ ಹತ್ರ ಒಂದು ಕ್ಷಮೆಯನ್ನು ಕೊಡ್ತಾ ಇದ್ದೇವೆ. ಸ್ಥಳದ ಅಭಾವ ಇದ್ದ ಕಾರಣ ಕೆಲವರು ಹೊರಗೆ ನಿಂತು ನೋಡ್ತಾ ಇದ್ದಾರೆ. ಅದಕ್ಕೆ ಮತ್ತೊಮ್ಮೆ ನಿಮ್ಮೆಲ್ಲರ ಕ್ಷಮೆಯನ್ನು ಕೋರುತ್ತಾ ಈ ಒಂದು ಕಾರ್ಯಕ್ರಮದಲ್ಲಿ ವೇದಿಕೆಯಲ್ಲಿ ನಮ್ಮ ಗೌರವಾನ್ವಿತ ಅಮರನಾಥ್ ಸರ್ಗಳನ್ನು ಸನ್ಮಾನಿಸಲು ಚಿಕ್ಕದಾಗಿ ಶ್ರಮಿಸಲು ನಮ್ಮ ಶಾಲೆಯ ಮುಖ್ಯ ಗುರುಗಳು ಹಾಗೂ ನಿವೃತ್ತ ಗುರುಗಳು ನಮ್ಮನ್ನು ಇದ್ದಾರೆ. ನಿಮ್ಮೆಲ್ಲರ ಪ್ರೀತಿಯ ಚಪ್ಪಾಳೆ ಸರ್ಗೆ ಬರಲಿಕ್ಕೆ ಆಶಿಸುತ್ತಾ ಕೇವಲ ಒಂದು 15 ದಿನದಲ್ಲಿ ಅದು ಪರೀಕ್ಷೆಯ ಮಧ್ಯದಲ್ಲಿ ಸಹ ನಾವು ಪ್ರಾಕ್ಟೀಸ್ ಮಾಡದೆ ಪರೀಕ್ಷೆಗೆ ಕಾಲವನ್ನು ಮೀಸಲಿಸಿ ಅನಂತರ ರಜೆ ಸಿಕ್ಕಿ ಒಂದು 10 ದಿವಸದಲ್ಲಿ ನಾವು ಸಹ ಇಲ್ಲಿಗೆ ಹೋಗಲಿಲ್ಲ, ಸರ್ ಸಹ ಇಲ್ಲಿಗೂ ಸಹ ಹೋಗಲಿಲ್ಲ. ಅವರ ಅನೇಕ ಕೆಲಸಗಳು ಅದರೊಂದಿಗೆ ಸ್ವಲ್ಪ ಅಸೌಖ್ಯ ಆಯಿತು. ಆದರೂ ಅದನ್ನು